ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಕೆಲವರು ಜೀವನದ ಲಕ್ಷ್ಯ ಸ್ಪಷ್ಟ ಹೊಂದಿನ ಕಾರಣ ಉದ್ವಿಗ್ನರಾಗ್ತಾರೆ. ನನ್ನ ಕೆಲವರು ಪಶುತ್ತಲೆಕ ತಿನ್ಪುನವು ಪರ್ಪುನವು ಜೀವನ ಕಲೆವುನ್ನವು ಅಂಚನೆ ಜೀವನಡು ಸಂತುಷ್ಟತೆ ಉಪ್ಪುಚಿ. ಕೆಲವರು ಸಾಧನೆ ಮಲ್ಪಿರು, ತ್ಯಾಗ ಮಲ್ಪಿರು, ಅಧ್ಯಯನ ಮಲ್ಪಿರು, ಆಂಡಲ ಗುರಿನ ಪ್ರಾಪ್ತಿ ಮಲ್ತೊನುಚಿರು, ಆರ್ತನಾದ ಮಲ್ಪಿರು, ದುಃಖದ ವಶೀಭೂತಾಪುನ ಇಂಚಿನಕಲು ಮಸ್ತ್ ಪ್ರಕಾರದ ಬಂಧನದ ವಶೀಭೂತ ದುಪ್ಪಿರು. ದುಃಖ ಅಶಾಂತಿರ್ದು ಪೀಡಿತಾಪುನ ಇಂಚಿನ ಆತ್ಮ ಇಂದಿರ್ದು ಮುಕ್ತಾಯರೆ ಇಷ್ಟ ಮಲ್ಪಿರು. ಇಂಚಿನ ಆತ್ಮನು ತೂದು ಆತ್ಮಿಕ ಸಂಬಂಧರ್ದು ಸೋದರಾತ್ಮ ಪುನ ಮುಕುಲ್ನ ಬಗ್ಗೆ ನಿಕ್ಲೆಗ್ ಕರುಣೆ ಬರ್ಪುಂಡೆ ತೋಜೊಂದುಂಡೆ. ಆತ್ಮಗು ತಮ್ಮ ಈ ದುಃಖಮಯ ಜೀವನಗು ಒವ್ವೇ ಆಸರೆ ತಿಕ್ಕುಜಿ ಇಂದು ಗೋಚರ ಪುಂಡತ್ತೆ. ನಿಕ್ಲೆಡೆ ನಿಕುಲು ಕಾರ್ಯತತ್ಪರ ಆದುಪುರೋ ಲೌಕಿಕ ರೀತಿರ್ದು ತೂಂಡಲ ಜೀವನೊಡು ಬಾಲ್ಯದ ಸಮಯ ಒಂಜಿ ದಿನ ಸಮಯ ನಿಕ್ಲೆಗಾದುಪ್ಪುಂಡು. ಐರ್ದು ಬೊಕ್ಕ ರಚನೆದ ಪ್ರತಿಯಾದ ಸಮಯವನ್ನು ಮೀಸಲಾದು ದಿವಡಾಪುಂಡು. ಪಂಡ ಬೇತೆಕಲ್ನ ಜವಾಬ್ದಾರಿನ ತುಂಬೊಣ್ಣ ಸಮಯ ಅವಾದುಪುಂಡು. ಈ ಅಲೌಕಿಕ ಜೀವನೊಡ್ಲ ಸುರುಕು ಸ್ವಯಂನು ಪರಿಪಕ್ವ ಮಲ್ತೊಣ್ಣ ಪುರುಷಾರ್ಥನು ಮಲ್ಪರು. ಇತ್ತೆ ವಿಶ್ವ ಕಲ್ಯಾಣಕಾರಿಯಾದ ವಿಶ್ವದ ಆತ್ಮದ ಪ್ರತಿ ಅತ್ತುಂಡ ನಿಖಲ್ನ ನಿಜ ಪರಿಹಾರದ ಅತ್ತನ ಪರಿವಾರದ ಪ್ರತಿ ಗಮನನು ಕೊರಡಾಪುಂಡು. ವಿಶ್ವದ ಮಾತಾ ಆತ್ಮಲ ನಿಖಲ್ನ ಪರಿವಾರವಾದುಲ್ಲೇರು. ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲೇರುಂದಿತ್ತಂಡ ಬೇಹದ್ದದ ಪರಿವಾರಾದು ಉಲ್ಲೇರು ಬಂದು ಐರ್ದವರ ನಿಖಲ್ನ ಪರಿವಾರದ ಪ್ರತಿಯಾದ ನಿಕ್ಲೆಗ್ ಕರುಣೆ ಬರ್ಪುಜೆ ಆಯ್ನೇರ್ದವರ ಇತ್ತೆ ರಹಮ್ ದಿಲ್ ಪಂಡ ದಯಾಹೃದೈ ಆಲೆ ಮಾಸ್ಟರ್ ರಚಯಿತ ಆಲೆ. ಕೇವಲ ಸ್ವಯಂದ ಕಲ್ಯಾಣಕಾರಿಯತ್ ಜೊತೆಗೆ ವಿಶ್ವ ಕಲ್ಯಾಣಕಾರಿಲ ಆಲೆ. ನಿಕುಲು ಜಮ ಮಲ್ತೊಂದಿಪ್ಪುನ ಶಕ್ತಿನ ಬೊಕ್ಕ ಜ್ಞಾನದ ಖಜಾನೆನು ಮಾಸ್ಟರ್ ಜ್ಞಾನ ಸೂರ್ಯರಾದ ಮೃತ್ತಿ ದೃಷ್ಟಿ ಬೊಕ್ಕ ಸ್ಮೃತಿರ್ದು ಪಂಡ ಶುಭ ಭಾವನೆದ ಶ್ರೇಷ್ಠ ಸಂಕಲ್ಪದ ಮೂಲಕ ನಿಖಲ್ನ ಜೀವನದು ಗುಣಗಳನ್ನ ಧಾರಣೆದ ಮೂಲಕ ಈ ಮಾತ ಸಾಧನದ ಕಿರಣದ ಮೂಲಕ ಅಶಾಂತಿನ ಸಮಾಪ್ತಿ ಮಲ್ತದು ಪಾಡ್ಲೆ. ಎಂಚ ಸೂರ್ಯೆ ಒಂಜಿ ಸ್ಥಾನುಡಿತ್ತುಂಡಲ ತನ್ನ ಕಿರಣದ ಮೂಲಕ ನಾಲು ಕಡೆತ ಅಂಧಕಾರನು ದೂರ ಮಲ್ಪೆನೋ ಅಂಚೆನೆ ಮಾಸ್ಟರ್ ಜ್ಞಾನ ಸೂರ್ಯಾದ ದುಃಖಿ ಆತ್ಮದ ಮಿತ್ತು ದಯೆನು ತೊಜ್ಪಲೆ. ಓಂ ಶಾಂತಿ.